ಹಾಯ್ ನಮಸ್ಕಾರ ಮತ್ತೆ ರೇಗ್ಲ ಎಂಚಲ್ಲರು ಈ ನಮ್ಮ ಕೋರಿದ ಪಚ್ಚ ಮಸಾಲೆ ಎಂಚ ಮಲ್ಪುನ್ ಪಂದು ತೂಕ ಮಸ್ತ್ ಸುಲಭ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ ಲ ಬೋರ್ಡ್ ಪಂದ ಇಜ್ಜಿ ಅಂಚನೆ ಒಂದು ಇಡ್ಲಿ ಅತ್ತಂಡ ಗಿರೇಸ್ ತೊಟ್ಟು ಮತ್ತ ಮಸ್ತ್ ಸೂಪರ್ ಆಪುಂಡು ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದು ಸುರುಕು ನಮ್ಮ ಒಂಜಿ ಗ್ರೇವಿ ಮಲ್ಪೊಡು ಐಕಿತ್ತೆಯನ್ನು ಒಂಜಿ ಕಡಾಯಿನ ಬೆಚ್ಚ ಮಲ್ಪರೆ ದೀತೆ ಅಂಚನೆ ನೆಕ್ಕೊಂಜಿ ಮೂಜಿ ಚಮಚದತ್ತ ಎಣ್ಣೆಲ ಪಾಡ್ದೆ ಎಣ್ಣೆ ಒಂಚೂರು ಬೆಚ್ಚೈನೆ ಮುಲ್ಪ ಮಲಮಲ್ಲ ರಡ್ಡ್ ನೀರುಳ್ಳಿನೇನು ಮುಲ್ಪ ಕಟ್ ಮಲ್ತದ ಪಾಡೊಂದುಲ್ಲೆ ನೀರುಳ್ಳಿದೆಲ್ಲ ಮಸ್ತ್ ಕೆಂಪವಡು ಪಂದಾಲ ಇಜ್ಜಿ ಒಂಜಿ ಚೂರು ಕಲರ್ ಚೇಂಜ್ ಆಂಡ ಯಾವುಂಡು ಇತ್ತೆ ನೀರುಳ್ಳಿ ಅಂತೆ ಕಾಯಿಂಡೆ ಯಾವು ನನ್ನ ನೆಕ್ಕೆಯನ್ನು ಒಂಜಿ ಪತ್ತರ ಪದ್ರಾಡು ಬೆಳ್ಳುಳ್ಳಿದ ಸ್ವಲ್ಪ ಆಡೊಂದುಲ್ಲೆ ಅಂಚನೆ ಒಂಜರೆ ಇಂಚಾಪಿನತ್ತು ಶುಂಠಿ ನನ್ನ ನೆಕ್ಕೆ ಮುಲ್ಪ ಆಜಿರ್ದು ಏಳು ಗೋಡಂಬಿ ಪಾಡೊಂದುಲ್ಲೆ ಜಾಸ್ತಿ ಇತ್ತನ ಜಾಸ್ತಿ ಇಲ್ಲ ಪಾಡೊಲ್ಲಿ ಪಾಡ್ನಾತು ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಅಂಚನೆ ಕಾರಗೆ ಮುಲ್ಪ ಐನು ಕಾಯಿ ಮುಂಚಿಗೆ ತೊಂದೆ ನಿಗಲ್ ತೂಲೆ ತೂದು ಹೆಚ್ಚು ಕಮ್ಮಿ ಮಲ್ತಂಡಾಂಡು ಅಂಚನೆ ಒಂಜಿ ಕಪ್ಪುದಾತು ಕೊತ್ತಂಬರಿ ಸೊಪ್ಪು ಅಂಚನೆ ಒಂಜಿ ಕಾಲ್ ಕಪ್ಪುದಾತು ಮುಲ್ಪನು ಪುದೀನ ಸೊಪ್ಪುಲ್ನ ಪಾಡೊಂದುಲ್ಲೆ ಅಂಚನೆ ಮುಲ್ಪ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಖಾರ ತೂವೊಲ್ಲೆ ಕಾಯಿ ಮುಂಚಿಲ ಪಾಡ್ದ ಅಂಚದು ತೂದು ಪಾಡಿ ಅಂಡಾಂಡು ಬೊಕ ಒಂಜಿ ಇಲ್ಲಿಯ ತುಂಡು ಚಕ್ಕೆ ಅಂಚನೆ ಒಂಜಿ ರಡ್ಡ್ ಲವಂಗ ಪಾಡೊಂದುಲ್ಲೆ ಬೊಕ ನಮ್ಮ ಪೂ ಬರ್ಪುಂಡತೆ ಐಟ್ ಒಂಜಿ ತುಂಡು ಮಾತ್ರ ಪಾಡೊಂದುಲ್ಲೆ ಅಂಚನೆ ಅರ್ಧ ಚಮಚದಾತು ಬಡೆ ಸೊಪ್ಪು ಬೊಕ ಒಂಜಿ ಚಮಚದಾತು ಕಸ್ಕಸ್ ಪಾಡೊಂದುಲ್ಲೆ ಗಸಗಸೆ ಪನ್ಪೆರತೆ ಅವು ನಾನೊಂದೇನು ಫ್ರೈ ಮನ್ಪೊಡು ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಹಿಡಿದು ನೆತ್ತ ಪಜ್ಜಿ ಸ್ಮೆಲ್ ಪೋಪುನ ಮುಟ್ಟ ನಮ್ಮೊಂದೇನು ಫ್ರೈ ಮಲ್ಪೊಡು ತುಳಿತ ಫ್ರೈ ಆಂಡ್ ಯಾವು ನಾನು ನೆಕ್ಕ ಟೊಮೆಟೊ ಪಾಡ್ಗ ಮುಲ್ಪನು ಮೂಜಿ ಮೀಡಿಯಂ ಸೈಜ್ದ ಟೊಮೆಟೊನ ಕಟ್ ಮಲ್ತು ಪಾಡೊಂದುಲ್ಲೆ ಮಲ್ಲ ಟೊಮೆಟೊ ಅಂಡ ರೆಡ್ಡೆ ಯಾವುಂಡು ಅಂಚನೆ ನಿಕ್ಕೆ ಮುಲ್ಪ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಅಂಚನೆ ಮುಲ್ಪ ಟೊಮೆಟೊ ಬೇಯ್ಯರೆಗೋಸ್ಕರ ಒಂಜಿ ಅರ್ಧ ಚಮಚದಾತು ಉಪ್ಪು ಪಾಡೊಂದುಲ್ಲೆ ಇದೊಂದೇನು ಅಂಚನೆ ಟೊಮೆಟೊ ಬೇಯ್ಯನಂಗೆ ಒಂದೇನು ಫ್ರೈ ಮಲ್ಪುಗ ಇತ್ತೆ ಟೊಮೆಟೊ ಎಲ್ಲ ಬೇಯ್ತದ ನಸೆ ಆತಂಡು ನಾನು ಗ್ಯಾಸ್ನ ಆಫ್ ಮಲ್ತದು ಒಂದೇನು ಪೂರ್ತಿ ಅದು ಚೌಲಿಯಾರೆ ಬಿಡೋಡು ಬೊಕ್ಕ ಒಂದೇನು ಕಡೆಂಡ ಅಂಡು ಇತ್ತೆ ಮಸಾಲೆ ಪೂರ ಚೌಲಿ ಬೇಕಾ ಏನೊಂದೇನೊಂಜಿ ಮಿಕ್ಸಿ ಜಾರ್ ಪಾಡೊಂದುಲ್ಲೆ ನಿಗ್ಲೆ ಒಂತೆ ಗ್ರೇವಿ ದಪ್ಪ ಬೋರ್ಡ್ ಪಂದಾಣ ಒಂಜಿ ಮೂಜಿ ನಾಲ್ ಚಮಚದತ್ತ ತಾರೆ ಎಲ್ಲ ಪಾಡೊಲ್ಲಿ ತಾರೆ ಪಾಡೋರ್ ಪಂದಾಣ ಟೊಮೆಟೊ ಪಾಡ್ನ ದುಂಬು ತಾರೆ ಎಲ್ಲ ಒಟ್ಟು ಒಂಚೂರು ಪೊತ್ತದು ಬೊಕ್ಕ ಟೊಮೆಟೊ ಪಾಡಿ ಅಂಡಾಂಡು ನಾನು ನೆಕ್ಕು ಒಂತಂತೆನೆ ನೀರು ಪಾಡ್ದು ಸಣ್ಣ ಕಡೆಯೋಡು ಏನೊಂದೇನು ಕಡೆದ ಕನಪೆ ತುಳಿಂಚ ಸಣ್ಣ ಕಡೆಯೋಡು ಮಿಕ್ಸಿರ್ ಸರಿಟ್ಟು ಸಣ್ಣ ಐಜ್ ಬಂದಾಂಡ ನಿಗಳೊಂದೇನು ಗ್ರೈಂಡರ್ ಪಾಡದ್ಲ ಕಡೆಯೋಲಿ ಇದು ಈ ಮಸಾಲೆ ಒಂದು ಸೈಡ್ ಇಡುಪಾಡು ನಾನು ಒಗ್ಗರಣೆಗೆ ರೆಡಿ ಮಲ್ಪುಗ ಒಗ್ಗರಣೆಗೆ ಏನು ಮುಲ್ಪ ಮೂಜಿ ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಓಲಾಪುಂಡು ತಾರೆ ಎಣ್ಣೆಲ್ಲ ಪಾಡೊಲಿ ಇದು ಎಣ್ಣೆ ಒಂಜಿ ಚೂರು ಬೆಚ್ಚೈನೆ ಏನು ಮುಲ್ಪ ಒಂಜಿ ಇಂಚದಾತು ಈ ಕೆತ್ತದ ತುಂಡು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಇಡೀ ಫ್ಲವರ್ ಬೊಕ ಐನೂರ್ದು ಆಜಿ ಲವಂಗ ಅಂಚನೆ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಇಡೀ ಎಡ್ಡೆ ಮುಂಚಿ ಬೊಕ ಒಂಜಿ ಬಿರಿಯಾನಿದ ಇರೇನು ಕಟ್ ಮಲ್ತದ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ನಾನೊಂದಿಂದಲ್ಲ ಜಾಸ್ತಿ ಫ್ರೈ ಮಲ್ಪೊಡು ಪಂದಲ್ಲ ಇಜ್ಜಿ ಒಂಜಿ 30 ಸೆಕೆಂಡ್ ಒಂದೇನು ಕಾಯಂಡ ಯಾವುಂಡು ಇತ್ತನೆಕ್ ನಮ್ಮ ಕಡೆ ದೀತಿನಂಚಿಂತ ಮಸಾಲನ್ ಪಾಡೊಂಗ ನಮ್ಮ ಸುರುಕಿ ಪೂರ ಫ್ರೈ ಮಲ್ತದು ಮಸಾಲೆ ಮಲ್ದಿನ ಅಂಚ ಅದೊಂದು ನೆಟ್ಟು ಕುಡೋರ ಫ್ರೈ ಆವಡ್ ಪಂದಾಲ ಇಜ್ಜಿ ಒಂಜಿ 2 ನಿಮಿಷ ಇಂಚಿನ ಕೈಲಿ ಪಾಡ್ದು ತಿರ್ಗ ಒಂದಿತ್ತರಂಡೆ ಯಾವುಂಡು ಈ ಮಸಾಲೆ ಒಂತ ದಪ್ಪನೆ ಉಂಡು ನೆಕ್ಕೆಯನ್ನು ಕೂಡ ಒಂಜಿ ಕಾಲ್ ಕಪ್ಪದಾತು ನೀರು ಸೇರ್ಸೊಂದುಲ್ಲೆ ಬೊಕ ಗ್ರೇವಿನ ಸುರುಕೆ ದಪ್ಪ ದಿವೋಡ್ಚಿ ಒಂಜಿ ಚೂರು ತೆಲ್ಪೆ ಇಪ್ಪಡು ಬೊಕ ಕಜಿಪು ಚೌಲಿ ಅನ್ನಗ ಕುಡಲ ದಪ್ಪ ಆಪುಂಡವು ಕ್ಯಾಶ್ ಮಾತ ಪಾಡ್ದುಂಡತೆ ಅಂಚಾದು ಒಂಚೂರು ತೆಲ್ಪೆ ದಿಂಡ ಅಂಡು ನನ್ನ ನೆಕ್ಕು ರುಚಿಗೆ ಬೋಡಾಯ್ನಾತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ನಮ್ಮ ಟೊಮೆಟೊ ಬೇಯ್ಯರ್ಲ ಪಾಡ್ದಿತ್ತ ಅಂಚಾದು ತೂದು ಪಾಂಡ ಅಂಟು ಉಪ್ಪು ಪಾಡಿ ಬೊಕ್ಕ ಅವರ ಸರಿಟ್ ಕಲಡೊನ್ಲೆ ತುಲಿತಂದು ಕುದಿ ಬರಿಯರೆ ಸ್ಟಾರ್ಟ್ ಅಂಡು ನನ್ನ ನೆಕ್ಕು ಕೋರಿದ ತುಂಡು ಪಾಡೋನ್ಗ ಏನು ಮುಲ್ಪ ಅರ್ಧ ಕೆಜಿದಾತು ಕೋರಿಗೆ ತೊಂದೆ ಎಲ್ಲ ಈ ಕಡೆ ಕ್ಲೀನ್ ಮಲ್ತದು ಒಂದು ಎಲ್ಲಿಯೇ ಕಟ್ ಮಲ್ತದು ಪಾಡೊಂದುಲ್ಲೆ ಹೆಚ್ಚದಿ ಹೋಟೆಲ್ ಎಡ್ ಅತ್ತನ ಕ್ಯಾಟ್ರಿಂಗ್ ಇಡ್ ಮತ ಮಲಮಲ್ಲ ತುಂಡು ಮಲ್ಪಿರಿ ಗ್ರೇವಿಡ್ ತೂಲೆ ನಿಕ್ಲೆಗೆ ಎಂಚ ಬೋರ್ಡ್ ಪಂದು ಎಲ್ಲಿಯಾಂಡ ಎಲ್ಲಿಯ ಮಲ್ಲಾಂಡ ಮಲ್ಲ ಮಲ್ತದು ಪಾಡೊಲ್ಲೆ ಪೂರ ಲಾಸ್ಟ್ಗೆ ಒಂದೇನು ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ನಾನೊಂದು ಬಾಯ್ಲರ್ ಕೋರಿ ಅಂಚ ಅದೊಂದು 15-20 ನಿಮಿಷ ಉಂಡು ಬೇಯ್ಯರೆಗೆ ನಡು ಮಾತ್ರ ಚೆಕ್ ಮಂತೊಂದೆ ಪುಲೆ ಅಂಚನೆ ಫ್ಲೇಮನ್ನು ಮಾತ್ರ ಮಸ್ತ್ ಮೆಲ್ಲದೀದಿ ಒಂದೇನು ಬೇಯ್ಪಾವುಡು ತುಲಿತ್ತೊಂದು 20 ನಿಮಿಷ ಅಂಡು ಕೋರಿಲ ಲಾಯ್ಕಡ್ ಬೇಯ್ದುಂಡು ಅಂಚನೆ ಗ್ರೇವಿಲ ಅಂಚನೆ ಮಸ್ತ್ ತೆಲ್ಪುಲ ಹತ್ತಿಜಿ ದಪ್ಪಲ ಇಜ್ಜಿ ಹದಾಟ್ ಉಂಡು ನಾನೊಂದು ಚೌಲಿ ಅನ್ನಗ ಕೊಡಲು ಒಂಜಿ ಚೂರು ದಪ್ಪನೆ ಆಪುಂಡು ಒಂಜಿ ವೇಳೆ ತೆಲ್ಪ ಆಂಡ್ ಪಂದಾಂಡ ಗ್ಯಾಸ್ನಂತೆ ಫಾಸ್ಟ್ ದೀದಿ ನೀರು ನಾಜೆಯರಂಡ ಅಂಡು ಉಂದಿನ ಎಕ್ಕಡೆ ಪಂಡ್ಲಕ ಇಡ್ಲಿ ಗೀರೆಸ್ ಮಾತ ಮಸ್ತ್ ಸೂಪರ್ ಆಪುಂಡು ಸೊ ರೆಸಿಪಿ ಸ್ಟಾಂಡ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ.
ಬಾಯ್ ಬಾಯ್.